ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನೊಂದು ಉಡುಪಿ ಹಬ್ಬದ ಪಾರ್ಟ್ 2 ಅಪ್ಲೋಡ್ ಮಾಡ್ತೊಂದುಲ್ಲೆ. ಏರ್ ಮತ್ತು ಪಾರ್ಟ್ 1 2 ತುಜರ್ ತೂ ಒಂದು ಬಲೆಯನ್ನು ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ. ಬೊಕ ಏರ್ ಮತ್ತು ಎನ್ನ ವೀಡಿಯೋ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂ ಒಂದುಲ್ಲರು ಐನ ಬೇಗ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮತ್ತು ಇಂಚೆನೆ ಸಪೋರ್ಟ್ ಮಾಡ್ತೀನಿ. ಒಂದೊಂದು ತೂಪುನೇ ಆಡದೆ ತೊಂಡ ತೋಚಿ ಬರೀಲ್ಲ. ಸೊ ತಿಂಡಿನ ತೊಂಡ್ರೆ ಒಂದು ಟೇಸ್ಟ್ ಕೊರನೆ ತಿಂಡಿ ತಿಂದು ಸೀದಾ ಪಿರಾಟ ಟೇಸ್ಟ್ ಜಾಸ್ತಿ ಕೊಟ್ಟಿದ್ದು ನಾನು ಅಣ್ಣದೆ ತೊಂದೆ ಮುಖದೆ ತೊಂದಿಲ್ಲ. ಇದ್ರಲ್ಲಿ ಚಂದ ಬರ್ತಿತ್ತಲ್ಲೇ. ನನ್ನ ಮೊಬೈಲಲ್ಲಿ ಕ್ಲಾರಿಟಿನೇ ಇಲ್ಲ. ನನ್ನ ಮೊಬೈಲ್ ಕ್ಲಾರಿಟಿನೇ ಇಲ್ಲ. ಇದ್ರಲ್ಲಿ ಎಷ್ಟು ಚಂದ ಬರ್ತಾನ. ಅದೇ ಒಂಜಿ ಮೋಲು ದೀಪ ಬಂದು ಆರೆಂಜ್ ಗಡಿ ಗಡಿ ಮಿಸ್ ಆಪೊಲ್ಜು ಜೋಪಲ್ಲಕ ಚಲಿತ ಅವಳೆಲ್ಲೇ ಅಲ್ಲ ಹಳೆ ಮೂಲು ಹಳೆಯಪ್ಪನ ಮಿಸ್ಸಿಂಗ್. ಓ ಮೈ ಗಾಡ್, ಉಪ್ಪಿನಕಾಯಿ. ವೆರೈಟಿ ಏತು ಬೋಡು ಲಿಂಬುಂಡು ಅಂತಲೇ ಇಲ್ಲದಲ್ಲ ಇಬ್ಬರ ಪಾಡವನ್ನು ಬೇರತ್ತೆ. ಎಂತ ಇದೆಂತದ್ದು ಎಗ್ಯಾಯೆ ಮುಂಚಿ ಪೊಂಡಾಯೆ ಎಂಜಿನ ಮಲ್ಪೊಡು ನಲ್ಪುಲೆ ಅಂತ ವೀಡಿಯೋ ಅನ್ನಲ್ಲ ಬಡ ಆತನಿಗೆ ತಗೊಂಡುಲ್ಲೆ ಗೋಬಿ ಅವ, ಪಾವ್ ಬಜ್ಜಿ ಅವ, ಅದಾವು ಕೊರುವೇರಪ್ಪ. ನೀನು ಏನು ತೋರಿಸ್ತಿದ್ಯೆ? ಅಲ್ಲ ಉಲ್ಲ ಡಾಲ್ ಪೂರ ಉಂಡು ಫ್ರೆಂಡ್ಸ್. ನನ್ನ ಮೊಬೈಲ್ ವೀಡಿಯೋ ಮಾಡ್ತಾನೆ ಸಮ ಚೆಕ್ ಮಾಡ್ತಿಜ್ಜಾಂಡ ಫುಲ್ಲು ಸ್ಪೀಡ್ ಆತನು. ಸುಮಾರು ವೀಡಿಯೋ ವೇಸ್ಟ್ ಆ್ಯಂಡ್ ವಾಯ್ಸ್ ಪೂರ ದಾಲಕ್ಕೇನು ಒಂದಿಜ್ಜಿ ಕೆಲ ವೀಡಿಯೋ. ಎಂಕ್ಲು ಬ್ರೇಕ್ ಡ್ಯಾನ್ಸ್ ಆಡ್ಕೊಳ್ದಿತ್ತಾನೆ. ಸೆಕೆಂಡ್ ಟೈಮ್ ಬ್ರೇಕ್ ಡ್ಯಾನ್ಸ್ ಆಡ್ಕೊಂಡು ಮಸ್ತ್ ಜಾಲಿ ಆಂಡ. ಫಸ್ಟ್ ಟೈಮ್ ಕುಲ್ನಾಗ ಮಂತು ಮಸ್ತ್ ಪೋಡಿಗೆ ಆದಿತ್ತು ನಾಂಡ. ಈ ಟೈಮ್ ಮಸ್ತ್ ಜಾಲಿ ಆಂಡ ಒತ್ತಿ ಫಸ್ಟ್ ಟೈಮ್ ಕುಲ್ದಿತ್ತಾರ ಅವ್ರಿಗೆ ಮಸ್ತ್ ಪೋಡಿಗೆ ಅದು ಕಕ್ಕೊಂದು ಪೂರ ಆದಿತ್ತಂಡು. ವೆರಿ ಜೋಶ್ ಪೋಣಗ ಮಾತ್ರ ಜೋಶ್ ಎಕ್ಸ್ಪೀರಿಯನ್ಸ್. ವಾಮಿಟಿಂಗ್ ಆಂಡ ಮೂಲು ಅದಕ್ಕೆ ತರತಿ ಇರ್ಕಟ್ಟು ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ಮತ್ತೆ ಅಂಚ ಅವ ಕಾಸ್ಟ್ಲಿ ಅಂತ. ಚರ್ಮುರಿ ಗ್ಲಾಸ್ ಪರ್ಪೈಗೆ ಏನೊಂದು ಅವಳಿಂಗಲ್ ಎಂಟ್ರಿ ಫೀಸೇ ಅಷ್ಟು ಪರ್ಪೈ ಕೊಡ್ದು ಬೈದ ಮಕ್ಕಳು ಒಂಜೊಂಜಿ ತಿಂದ್ರೆ ಐಟಮ್ಗೆ ಅಷ್ಟು ಪರ್ಪೈ ಕೊರಡು ಬಂದು ಒಡೆ ಹೋಗ್ತು ನಮ್ಮ ಚಿತ್ರ ಎಂಗಲ ಬಕ್ಕಲ ಮಂತ್ ಎಂಡುಲ್ಲ ಸ್ಪಿರಿಚುವಲ್ ಪನ್ನೆಂಡೆ ಬನ್ನಿ ಈಗ ಒಂಜಿ ಕೊಡ್ಚಿ ಅಂತ ಈಗ ಅಂಜೋಗಿ ಬಾಲೇನು ಉಂಟದಿರಲಿ. ಸೊ ಗೈಸ್ ಮೂಲು ಅಂದರೆ ರಿಂಗ್ ಲೈಟೆಡ್ ರೀಲ್ಸ್ ಮಲ್ಪೊಲಿ ಆ್ಯಂಡ್ 40 rupees ಕೊರೋಡಿಗೆ ಐಕ್ ನಮ್ಮನ ಮೊಬೈಲ್ದ ಕ್ಲಾರಿಟಿ ಎಡ್ಡೆ ಪೊಡಿ ಜಿನ್ನ ಏತ್ ರಿಂಗ್ ಲೈಟ್ ಮಲ್ಪಡು ಇಟ್ಲ ಮಲ್ಪಡು ಖರಾಬ್ ಆದೆ ಬರ್ಪುಂಡತೆ.
ಆಯ್ನಲ್ಲ ತೋಲೆ ಅಂಕಲ್ ಆಂಟಿಗೆ ಒಂದು ಅವಕಾಶ ಕೊಡ್ತಾರೆ ರಿಂಗ್ ಲೈಟ್ ಅಂತಾರೆ ಅವ್ರು ಖುಷಿ ಖುಷಿ ಮತ್ತೊಂದಲ್ಲ ನಾವು ನಮಗೆ ಮಂಡೆ ಇದೆ ನಾವು ತಗೊಳ್ಳೋದಕ್ಕಿಂತ ಮುಂಚೆಲ್ಲ ಕೇಳೋದು ಈ ಸ್ಕೂಪ್ ಐಸ್ ಕ್ರೀಮ್ಗೆ ಒಂದು ಸ್ಕೂಪ್ಗೆ 100 ರೂಪೀಸ್ಗೆ ಬೇಕು ಏನಾಗೆ ಸೊ ನಾನು ಒಂದೇ ಬರ್ತು ಉಲ್ಲಾತೆ ಬೊಕ್ಕ ರಿಟರ್ನ್ ಪೋಪ ಗಂಟೆ ತಂದೆ ಹೆಣ್ಮಕ್ಕಾಲ ಮತ್ತೆ ಟೈಮ್ ಸೊ ಒಂತೆ ಒಂದು ಜೋಕ್ಲೆ ಎತ್ತಲೆ ಅಲ್ಲ ಜೋಕ್ಲೆ ಪ್ರಲೆ ತಾತ್ತು ನಾವು ಒಂತೆ ಖುಷಿ ಆಗ ಜೋಕ್ಲೆ ಟ್ರೈನ್ ಈ ಬಾಳೆನು ಕುಟ್ಟೆರಕೇಂದ ಈ ಬಾಳೆನು ಈ ಬಾಳೆನು ಬಿಡುವೇರು ಈ ಬಾಳೆನು ಬಿಡುವೇರು ಅಲ್ಲ ಚಿತ್ರ ಪ್ರದರ್ಶನ ಒಂದು ಸ್ವಲ್ಪ ಬೋಟಿಂಗ್ ಹೋಗುವ ಮಣ್ಣಪಲ್ಲ ಕೆರೆ क्या है आयुर्वेदिक ಸ್ವಲ್ಪ ನಾಡೊಂದು ಬೋರ್ಡ್ ಎಕ್ಸಿಟ್ ತುಲೆ फोकस कैमरामैन जल्दी से फोकस करो हेलो कैन यू गिव मी ऑटोग्राफ प्लीज मैम ಹೆಂಗ್ ಅನಿಸ್ತು ಗಾಯ್ಸ್ ಒಂಜಿ ಕಕ್ಕದ ಬಾರಿ ಬೇಜಾರು ಪೋಂದಲ್ಲ ರಿಜಿನ ಒಂತೆ ಸೊ ಒಂಚ ವಾಪಸ್ ಪೋಂದಿಲ್ಲ ಸುಡಿಪಿಸ್ತೋ ಮುಗಿದು ನಾನು ಆಪಿದ ಪೋಂದಿಲ್ಲ ಸೊ ಆಂಡ್ ತಿರ್ಗುದು ಮತ್ತೆ ಆತು ಪುನಃ ಸಂತೆ ಬಟ್ ಎಂಜಾಯ್ಮೆಂಟ್ ತಿಕ್ಕೊಂಡು ಕಂಪಲ್ಸರಿ ಎಂಜಾಯ್ಮೆಂಟ್ ಉಂಡು ಸೊ ಗೈಸ್ ನಾನು ಇನ್ನಿತ ವ್ಲಾಗ್ ನೀಡಿ ಗಂಡ್ ಮಲ್ತೊಂದಿಲ್ಲ ಹೇಳಿಕ್ಲೆ ಇಷ್ಟ ಆದಿತ್ತು ಬಂದೇನು ಇಷ್ಟ ಆದಿತ್ತು ಬಂದು ಲೈಕ್ ಶೇರ್ ಕಮೆಂಟ್ ಪಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಬಾಯ್ ಅಲ್ಲೆಜ್ಜಿ ನಿಕ್ಕತ ಸೊ ಗೈಸ್ ಸಿಂಗಲ್ ಹಿಂದೆ ಪಿಂಕ್ ತಿಂತುಲೆ ಪಾಪ್ಕಾರ್ನ್ ರಿಕ್ಷಾ ಪತ್ತೋಡನ ಪಿದಾಯಿ ಬೋರ್ಡ್ ಬಂದಲ್ಲ ಗಂಟೆ ತನ್ಸಿ